कुडूर कॉल मंत केनले डॉक्टर डा Come. She. Is coming, okay? ओके Ding, ding. It's coming. It's coming, okay? Okay? Come. She. It's come. She. She. Ding, ding, ding. Itu. Ini okay? Sini. ओके Belakang lepas ni. लिपली लिपली Belakang. Scam. Isi benar. Isi. It's coming, okay? Belakang. ಹಾಯ್ ಹೆಲೋ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ನಿಧೀಸ್ ಲೈಫ್ ಇನ್ನು ಡೇ ಬರ್ತದೆ ಟ್ಯೂಸ್ಡೇ ಮಾರ್ನಿಂಗ್ 9:30 ಇತ್ತೆ ಸೊ ಇನಿ ಮಸ್ತ್ ಖುಷಿದ ದಿನ ಪಡೋದು ಮಸ್ತ್ ಪಂಡ ಮಸ್ತ್ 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 ಖುಷಿದ ದಿನ ದಾಯಕ್ ಪಂಡ ನಿಂಗೆ ಪಾರ್ಸೆಲ್ ಬರೋದು ನಿಂಗೆ ಸೊ ಏಪ ಬರ್ಪುಣು ನಾನು ವೆಯ್ಟ್ ಮಾಡ್ತಂದು ಏಪ ಬರ್ಪುಣ ಇಟ್ ದಾದ ಮಾತುಂಡು ಏಪ ತೂಪೆ ಮಾತು ಥಿಂಗ್ಸ್ ದಾದ ಮಾತು ಅನ್ಬಾಕ್ಸ್ ಏಪ ಮನ್ಪೊಲಿ ಬಂದು ಕಾತುಕುಲೊಂದುಲ್ಲೆ ಬಿಜುಬಾಯಿ ಇನಿ ಬರೋಂದುಲ್ಲೇರಿ ಇಂಡಿಯಾದ 2 months ವೆಕೇಷನ್ ಪೋದಿತ್ತೇರು ಸೊ ಇತ್ತೆ ಬರೋಂದುಲ್ಲೇರಿ 12:30 ರೀಚ್ ಆಪೇರು ಸೊ ಲೆಟ್ಸ್ ಸಿ ದಾದ ಮಾತ ಬೈದಂದು ಬಂದು ತುಕ ನಿಕ್ಲೆಗೆ ಅಂತ बुलाना चाहिए ना मुझे पार्सल बत्तनु ಮೂಲುಂಡು ಇನ್ನೇನ ಪಾರ್ಸೆಲ್ ಸೊ ಓಪನ್ ಮಾಡ್ಬೋಗ ದಾದ ಮಾತಿನ ಒಂದು ನಿಕ್ಲಿಕ್ಕೆ ತೋರಿಸ್ಪಾವೆ ಸೊ ಇಲ್ಲರದ್ದು ಬೈತ್ ನಮ್ಮ ಪಾರ್ಸೆಲನ್ನು ಸೊ ಇನ್ನೇ ನಾನು ಓಪನ್ ಮಾಡ್ಬೇ ಬಗದ ಮಾತಾ ಖಾಲಿ ಇಂಕ್ ಬೋರ್ಡಾಪನ ಫೇಶಿಯಲ್ ಅವು ಇನ್ನು ಮಾತಾ ఇప్పుడు ಖಾಲಿ ಅವು ಜಸ್ಟ್ ಇಂಕ ಮಿಟ್ಟು ತೋರಿಸ್ತೇವೆ ನಾನು ಬಟ್ ಇನ್ನೇನು ಓಪನ್ ಮಾಡ್ಬೇಕು ದಾದ ಒಂದು ಗನ್ವೀರ್ ಮತ್ತು ಗನ್ವೀರ್ ನನ್ನದು నేను పండితేనా గుర్తొచ్చు బాబీ కడపలేదు నేను అది ఇప్పుడు నెనపిచ్చి పంపిన డ్రెస్ బియానే ఆర్డర్ మంచిది మీషో అప్పుడు ఇంకో బోర్డు ఇట్టుంటుంది అయితే కలర్ నుంచి కలర్ ముందు చెప్పిన ఇయరింగ్స్ ಮಾತನ್ನ ಬಾಬಿ ಕಡಪುಡಿನ ಥ್ಯಾಂಕ್ ಯು ಸೋ ಮಚ್ ಬಾಬಿ ನೆನಪಾದ ಟೈಮ್ ಕೊಡ್ತು
ಕಡೆ ಫುಡ್ದಿನಕ್ಕೆ ಪ್ಯಾಕ್ ಮಾಡ್ತು. ಥ್ಯಾಂಕ್ ಯು ಸೋ ಮಚ್. ಮಮ್ಮಿ ಇದ್ದದನ್ನ ಮಸ್ತ್ ಕಡೆ ಫುಡ್ ಪಂಡ ಇದು ನಾರ್ಮಲ್ ಒಂದೇರಿ ಪಲ್ಲ ಮಮ್ಮಿ ಇತ್ತು ನಾರ್ಮಲ್ ಮಾತಿನ ಮಾತ ಬೇಲೆ ಮನ್ಪು ನಾವು ಮಾತ ಕ್ಲಿಪ್ಸ್ ಇದೇ ಲೆಕ್ಕ ಇಂದು ಅಡ್ಲ पुलाव मसाला भाभी मत क्लिप्स ನಿಮ್ಮ ಹೇರ್ ಸ್ಟೈಲಿಗೆ ಬೋರ್ಡ್ ಹಾಕೊಂಡು ಅದಕ್ಕೋಸ್ಕರ ಪ್ಯಾನ್ ಮಾಡ್ತಾ ಕನ್ಪಾದಿರುತ್ತೆ ಅದೇನಾದ್ರು ಹುರಿದು ಕೊಡ್ತೀನಿ. ಥ್ಯಾಂಕ್ ಯು ಸೋ ಮಚ್ ಬಾಬಿ. ಮತ್ತು ಗನ್ವೀರ್ನ ಡ್ರೆಸ್ ಜಾಸ್ತಿ ಆಗಿ ಮಾಡ್ತೀವಿ. ಗನ್ವೀರ್ನ ಡ್ರೆಸ್ ಇದು ಮಾತ್ರ ಮತ್ತೆ ಅಕ್ಕ ಲೈನ್ ನೇಚರ್ಸ್ ಟೈಮ್ ಟೋನರ್ ಮೂಲೊಂಜಿ ಇಯರ್ಫೋನ್ ಬೈದನು ಇಂದು इंक गिफ्ट के ना हस्बैंड ने गिफ्ट पंडित सरप्राइज. थैंक यू सो मच आपने जो मेरे लिए गिफ्ट सरप्राइज किए इसके लिए थैंक यू. हो गया बहुत खुश हो गया. नेता अनबॉक्सिंग ಎಲ್ಲೇ ಮನ್ಪೆ ನೆತ ಇಂಚಿನದಾದ ಮತ್ತು ರಿವ್ಯೂ ನಿಕ್ಲಿಕ್ಕೆ ಎಲ್ಲೇ ಮನ್ಪೆ ನೆಕ್ಸ್ಟ್ ಲಾಗಡ್ ಪನ್ಪೆ ಆರು ಬರೋಡು ಫಸ್ಟ್ ಆರು ಬತ್ತಿ ಬೊಕ್ಕ ಅವೇನು ತೂದು ನಿಕ್ಲಿಕ್ಕೆ ನೆತ ಇಂಚಿನದಾದ ಅಂತ ಎಲ್ಲೇ ಮನ್ಪೆ. ಸೊ ಇಂದು ಟೋನರ್ ಉಪ್ಪು ಹೋಗಿದ್ರಿ itu mata yang kembali nih cek creams. Nature step mulai dulu. Nature step ng papaya. Selain itu lotus tapi lang. VLCC देखना cucumber papaya fish ling नेचर्स देखना दो नेचर्स देखना कोडंजी अलोवेरा देखना अलोवेरा क्रीम्स आइता. सो बाय थैंक यू सो मच कंटिन्यू मीना बाबी जी भैया थैंक यू सो मच. ಓದ್ರಿ ದಕ್ಕಲ ನಾನು ಜಾಸ್ತಿ ಕನ್ಪಾದಿಸಿ ಯಾಕಂದ್ರೆ ಮುಲ್ಪ ಜಾಸ್ತಿ ಇದ್ದದ್ದು ತೊಂಜರಿ ನೀನು ಸೊ ಅದಕ್ಕೋಸ್ಕರ ದಾದಿ ಏನು
ಚಾರ್ಜ್ ತಿನ್ನು ಅನ್ಎಕ್ಸ್ಪೆಕ್ಟೆಡ್ ವಾಚ್ ತಿಕ್ಕದಂಡು ಥ್ಯಾಂಕ್ ಯು ಸೋ ಮಚ್ ಕಿಂಗ್ ಕೊಬ್ರಾ ಮಸ್ತ್ ದಿನದಿಂದ ಜಾಸ್ತಿ ಇರ್ತದೆ ಈ ವಾಚ್ಗೆ ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಖುಷಿ ಆಂಡ್ ಸೃಜನಿ ಬಾಬಿ ಮೀನಾ ಬಾಬಿ ಬಿಜು ಭಯ್ಯ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಪಾರ್ಸೆಲ್ ಕಡ ಪುಡ್ನೇಕ್ ಮಾತ ಈ ವಿಡಿಯೋನ ಇಡಿಗೆ ಎಂಡ್ ಮಂತೊಂದುರ್ಲೆ ಏರಿಗೆ ಮತ್ತೆ ಈ ವಿಡಿಯೋ ಇಷ್ಟ ಆಂಡ್ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್